ಓ ಮೂಲ ತೋಜಂದುಂಡ ಗಾಯ್ಸ್ ಪಿಲಿ ಗಾಯ್ಸ್ ಇತ್ತೆಂಕಲ ಫೈನಲಿ ಟೆಂಪಲ್ಗೆ ರೀಚ್ ಆದ. ಸೊ ತೆಲ್ಲದ ಪೋಡು ನಮ ಮೂಲೊಂಜಿ ಕೆರೆ ಉಂಡು ಗಾಯ್ಸ್. ನಿಗಲ್ ಕಾರಿಂಜ ಟೆಂಪಲ್ಗೆ ಬತ್ತರ್ ಬಂಡ ಮುಲ್ಪ ಸತ್ಯದ ಕಲ್ಲೊಂದುಂಡು ಅಯ್ನ ಕತೆದಾದ ಪನ್ಪೆರ್ ಕೇನ್ಲೆ ಗಾಯ್ಸ್. ಇತ್ತೆಂಕಲ ಬತ್ತನ ವರಂಗ ಜೈನ ಮಠಕ್. ಸೊ ನಿಗಲಿಗಿತ್ತೆ ಟೆಂಪಲ್ ತ ವಿಸಿಟ್ ಮಾಡ್ಬೇಕು ಗಾಯ್ಸ್. ಹೆದರ್ಬಾರ್ದು, ಹೆದರಿದ್ರೆ ಹೋಯ್ತು, ಹೆದರಿದ್ರೆ ಆಮೇಲೆ ರಕ್ಷಣಾ ಕಾರ್ಯಾಚರಣೆ. ನಮಸ್ಕಾರ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ಬ್ಲಾಗ್. ಸೊ ಗಾಯ್ಸ್ ಇನಿ ಯಾ ನೋಡೆ ಬಿದಾರ್ತಾಂಡ ಎಂಕಲ್ನ ಒಂಜಿ 5 ಜನ ಫ್ರೆಂಡ್ಸ್ ಪೂರ ಸೇರ್ತ್ ಒಂಜಿ ಕಾರಿಂಜಾಗ ಟ್ರಿಪ್ ಪೋಯಿಂದು ಬಿದಾರ್ತ. ಸೊ ಗಾಯ್ಸ್ ನಿಗಲ್ ನನ್ನ ಕಮೆಂಟ್ ಈ ಒಂಜಿ ಏತ್ ಸುತ್ತು ಬಂದ್ ಕೇನೋರ್ಚಿ ಗಾಯ್ಸ್ ದಾಯ ಬಂಡ ಇತ್ತೆ ಮೂಲು ಜವನೇರ್ ಪೂರ ದಾದ ಉಳ್ಳೇರೆ ಒಂದು ಪೂರ ಎನ್ನ MBA ದ ಫ್ರೆಂಡ್ಸ್ ಮುಗಳನೊಟ್ಟು ಎಂಕಲ್ ಏತ್ ಪ್ಲಾನ್ ಮಲ್ತದ ಐಟ್ ಒಂಜಿ 10 ಪ್ಲಾನ್ ಮಲ್ತದಂಡ ಒಂಜಿ ಕಮ್ಮಿಟ್ 10 ಕ್ಯಾನ್ಸಲ್ ಆಯ್ಪ ನಾವು ಅಂಚ ಕೋಡೆ ಅಂಬಿ ಒಂಜಿ ಎಲ್ಲೆ ಕಾರಿಂಜಗ ಪೋಯಿನಂಟೆ. ಸೊ ಬರ್ಪನ ಇಜ್ಜನ ಅಂಚ ಅನ್ಎಕ್ಸ್ಪೆಕ್ಟೆಡ್ ಆಯ್ತು ಒಂಜಿ ಪ್ಲಾನ್ ಆಯ್ ನಾವು. ಸೊ ಇತ್ತೆಂಕಲ್ ಮಾತ ಪಿದಾಡ್ತ. ಸೊ ಇನಿಕ್ತ ಬ್ಲಾಗ್ ಗಾಯ್ಸ್ ಫುಲ್ ಜಾಲಿ ಉಂಡು. ಸೊ ಎಂಡ್ ಮುಟ್ಟದೋಲೆ ಓಕೆ ಗಾಯ್ಸ್ ಇತ್ತೆ ಎನ್ನ ಫ್ರೆಂಡ್ಸ್ ಒಂಜಿ ನಿಕ್ಲೆಗ ಮೀಟ್ ಮಾಡ್ಬಾಬೆ. ಸೊ ಒಂದು ತೋಜಿನ ಒಂದು ವಿಪಿನ್ ಮಾತೆ ಆಡೋಲ್ಲ, ಒಂದು ಪವನ್ ಮಾತೆ ಬರೋಲ್ಲ, ಒಂದು ಆದರ್ಶ್ ಮಾತೆ ನಿಲ್ಸಲ್ಲ, ಒಂದು ಲಿಖಿತ್ ತುಂಬಾ ಮಾತಾಡ್ತಾರೆ. ಸೊ ಬೇರೆ ಜಾಸ್ತಿ ಮಾತಾಡ್ಬೇರು. ಸೊ ಇನ್ನಿತ್ತ ಫುಲ್ ಎಂಟರ್ಟೈನರ್ ಎಂಕಲ್ನ ಲಿಖಿತ್. ಸೊ ಏರ್ ಪೂರ ವ್ಲಾಗ್ ತಗೊಂದುಲ್ಲಾರ ಗಾಯ್ಸ್ ಫಾಲೋ ಮಂತೊಳ್ಳೆ ಅಲ್ಲೇ ಲಿಖಿತನ ಗಂಟೆಲ್ಲ ವಾರ್ದಿಪ್ಪೆ. ಸೊ ಒಟ್ಟಲೆ ಸೊ ಇತ್ತೆಂಕಲ ಪೋಂದುಲ್ಲ ಇನಿ ಬಸ್ಸಲ್ಲ ಇಚ್ಚಿ ಹೊಲ್ಪಗು ಎಂಚ ಗಾಯ್ಸ್ ಜಾಲಿ ಅದಾ ಒಂಜಿ ಗಂಟೆ ಪೂರ ವೀಡಿಯೋನೆ ಅವೇ ಪಾಡ್ರೈನೆ ಅವೇ ಬಲಿಪುನ. ಸೊ ಇತ್ತೆ ಬಗ್ಗೆ ಕಾರಿಂಜ ಮಾತಾಡ ಹೋಗ್ಯಾರ ಅಲ್ಲೇ ಮ್ಯಾಪ್ ಅದ್ಯಾ ಗಾಯ್ಸ್ ಮಾಂತಿರ್ಲ ಪ್ಲಾನ್ ಮಲ್ತದ ಟ್ರಿಪ್ ಮಾಲ್ತಾನೆ ಎಂಕಲ ಟ್ರಿಪ್ ಮಾಲ್ತದ ಇತ್ತೆ ಪ್ಲಾನ್ ಮಲ್ತಂದಲ್ಲ ಓಡೆ ಪೋಪುನ ಅಂದ್ ಎಂಚಲ ಉಂಡೆ ಫಾಲ್ಸ್ ನೀರಿದ್ದದೆ ವರ್ಷ ಉಂಟು ಮಾರೆ ಬಲ್ಲ ಅರ್ಪಿ ಫಾಲ್ಸ್ ಅರ್ಪಿ ಯಾವತ್ತು ಜಿ ಇದ ಪೋಯಿನ ಲಿಖಿತ್ ಮಾತ್ರ ವಿಪಿನ್ ಗೊತ್ತದ ಆತೇನ ಏ ಅವಾಗ ತಿಂದು ಅನ್ನ ತೆಂಗ ನಿತ್ರ ಅಂಕಲ ಅವನು ಐನರಕ್ಲಾಕೊಂದು ಬಜ್ಜಿ ಬಂಜಿ ಗೊತ್ತೆ ಮೇರೆ ಚಿಕನ್ ಸೆಂಟರ್ ಗಾಯ್ಸ್ ತೆಂಕಲ ಟೆಂಪಲ್ ತ ದ್ವಾರದಾಡೆಗೆ ಎತ್ತದ ಇಲ್ಲಿ ಕಾರಿಂಜೇಶ್ವರ ದೇವಸ್ಥಾನ ಕಾರಿಂಜ. ಸೊ ಯಾನ್ ಚಾ ಬರ್ತಜಿ ಮೊಗಲು ಪುರ ದೋಸೆ ಪುರ ತಿನ್ನೊಂದು ಬರ್ತದೇರಿಗೆ ಅಂಚ ಯಾನ್ಲ ಲಿಕ್ಕಿತ್ತಲ್ಲ ಚಾ ಬರ್ತಜ ಆದರ್ಶಿ ಒಂಜಿ ನೀರ್ ಬರ್ಲತ್ತದೆ ಅದ. ಸೊ ಒಂಜಿ ಫಸ್ಟ್ ಗಿತ್ತ ಒಂಜಿ ಬಂಜಿಗೆ ಬಾರ್ತೆ ಬೊಕ್ಕ ನಮ್ಮ ಟೆಂಪಲ್ಗೆ ಹೋಗಿ ಆಯ್ತು. ಸೀರ ಪತಂಜಿದ ಕ್ಷೀರ ಬೆತ್ತ ಪದಿಂಜಿ ಬೇತೆ ಬೇತ ಕ್ಷೀರ ಪದಿಂಜಿ ಬನ್ನ ಕ್ಷೀರ ಪದಿಂಜಿ ಎತ್ತಿ ಅವೇ ಸೀರ ವಿಷ ಗಾಯ್ಸ್ ಎಂಕಲ ಚಾ ಪೂರ ಬರ್ತಾಂಡೆ. ಸೊ ಇತ್ತ ವಿಷಯದ ಬಂಡ ವೈಟರ್ ಬರ್ತದೆ ಗಾಯ್ಸ್ 15 ಕ್ಷೀರ ನಂಡೇರೆ. ಸೊ ನಮ್ಮ ಜವನೇರೆ 15 ಕ್ಷೀರ ಒಂಜಿ ಬೇತೆ ಐಟಮ್ ಆತಿಪು ನಡತೆ 15 ಕ್ಷೀರ ಅವು ನಂಡೇರೆ ಮೂಲು ಬತ್ತನ 15 ಬೇತೆ ಕ್ಷೀರ ಬೇತೆ ಹೋಪಟ ಆತನೆ ಮೂಲು ಚಾ ಪೂರ ಪರ್ದ್ ಇತ್ತೆ ಬಂಜಿ ಅಂತೆ ಗಟ್ಟಿ ಆತ ಒಂತೆ ಜೀವ ಬತ್ತಲೆ ಕಾಂಡೆ
ಪಂಚಮಂ ಕಾರ್ಯಸಿದ್ಧಿ ಗಾಯ್ಸ್ ಯಾಪುರ ಬರ್ತ್ ನನವಿದಡ್ಕ ಇತ್ತೊಂಜಿ ಎನರ್ಜಿ ಬರ್ತದೆ ದಾಗಂಡೆ ಎಕಡೆ ಎನರ್ಜಿ ಜನ ದಾಗಡೆ ಬಂಜಿಟ ದಾಳ ಇಜ್ಜಾಂಡೆ ಸೊ ಇತ್ತೆ ಬಂಜಿಟ ಉಂಡು ಪಿದಡ್ ಕದ ಎಸ್ Head east on National Highway 7. ಕಾಟಿ ಕಾಟಿ ಮೂಲುಂಡ ಕಾಟಿ ಅವ ಕಾಟಿ ಅದ ಮೂಲ ಮಂಗಿರು ಉಂಡದ ಎಷ್ಟೇ ನಿನ್ನ ಮೊಬೈಲ್ ಬರ್ತಂದು ಅಂದ ಲಾಗ್ಲೇಜ್ నేను అప్లోడ్ ಮಂಗೆ ಗಾಯ್ಸ್ ಇತ್ತೆಂಕಲ ಫೈನಲಿ ಟೆಂಪಲ್ಗೆ ರೀಚ್ ಆದ ಸೊ ಎಲ್ಲ ಪೋಡು ನಮ್ಮ ಮೂಲೊಂಜಿ ಕೆರೆ ಉಂಡು ಗಾಯ್ಸ್ ನಮ್ಮ ರಡ್ ಜಾವಣೆರೆ ಕೋಡನೆ ಲೆಗ್ ಡೇ ಅಂತಿತ್ತೇರಿ ಸೊ ಇನಿ ಇನ್ನ ಎಫೆಕ್ಟ್ ಗೊತ್ತಾಗುಂಡು ಗಾಯ್ಸ್ ನಿಗಲ್ ಕಾರಿಂಜ ಟೆಂಪಲ್ ಗೆ ಬತ್ತರ ಬಂಡ ಮುಲ್ಪ ಸತ್ಯದ ಕಲ್ಲೊಂದುಂಡು ಅಯ್ನ ಕತೆದ ಅದಂತ ಪನ್ಪೆರ್ ಕೇನ್ಲೆ ಆ ಕಲ್ಲರ್ ಉಂಟು ಅಪೋಸಿಟ್ ಉಂಟು ನೆಕ್ಲಾಗೆ ದುಂಬು ಸತ್ಯಾಮಂಡ ಸತ್ಯಾಮಂಡ ಆ ಕಲ್ಲು ಉಂಟು ತನಕ ಈ ಕಲ್ಲು ಮುಟ್ಟೋಜಿಗೆ ಲಾಗೇರ ಆಪೇದಿಗೆ ಆಗಿ ತಪ್ಪು ಅಮ್ಮಣ್ಣ ಅಡೆಪುಣ ಕಲ್ಲು ದೂರ ಜೊತೆ ಮುಟ್ಟೋಜಿ ಲಾಗೇರ ಪೋಡ್ತಂದು ತಪ್ಪು ಅನ್ಪೆ ಅದು ನೆಕ್ಲಾಗೆ ಸತ್ಯಾಮಂಡ ಈ ಕಲ್ಲು ಮುಟ್ಟೋಜಿ ಲಾಗೇರ ಆಪು ತಲಾ ಬಜೆಗೆ ತಪ್ಪನ ಇಕ್ಲಲ್ಲ ಐತೆ ಗೆಲ್ಲುವರ ಪೂರ ಹಾಕಿ ಏನೈತೆ ಪಲ್ಲು ಅದು ಸೊ ಗಾಯ್ಸ್ ಒಂದು ಸ್ಟೋರಿ ಸೊ ಇತ್ತೆ ಎಲ್ಲೆಡ್ ಬರ್ಸವರೊಂದಿತ್ತಂಡೆ ಅಂಚೆ ಇತ್ತೆ ಒಂತೆ ಕೊಳ್ಳುತು ಸೊ ಇತ್ತೆ ಎಂಕಲ ಟೆಂಪಲ್ ಇರ್ತ ಪೋಂದುಲ ಅಂತ ಜಾವಣ ಕೊಡೆ ಬತ್ತಂದ ಹತ್ತಿರು ಅಂಡ್ ಇನ್ನು ಪೂರ ಕಾಟ್ ತಿರ್ತು ಹತ್ತಿರು ಸೊ ಕೊಡೆ ದಾಗ ಬತ್ತ ಗೊತ್ತಿಜ್ಜಿ ಸೊ ಒಂತೆ ಬರ್ತು ನಮ್ಮ ಮೂಲ ಟೆಂಪಲ್ ಟು ಕೊಲ್ಲಿಯ ಬರ್ಸವತ್ತಿನ ಅಂತ ಇತ್ತೆ ಇಲ್ಲೇ ಬರ್ಸಗೆ ಇತ್ತೆ ಪೋಂದುಲ ನನ್ನ ಜೋರ ಆಪಣ ಕೊಡ್ಸಿಂದೆ ಕೊಡೆ ಇತ್ತದಲ್ಲ ಕೊಡೆ ಕೊಂತ ಬರಂತೆ ಕೆಟ್ಟನ ಓ ಈ ಜಮನೆ ಮಣ್ಣ ಕೊಡೆದಲ್ಲ ಬರ್ಚಿಯ ಕೊಡೆ ಬೊಕ್ಕಡೆ ನವ ಒಂಜಿ ಪತನರ ಕೊಂತನ ಅಂದೆ ಅಣ್ಣ ಪತನರ್ನೇ ಮರತ್ತಂಡೆ ಇಲ್ಲಡೆಗ ಗೈಸ್ ನಮ್ಮ ಟೆಂಪಲ್ ವಿಸಿಟ್ ಪೂರ ಆದ ಇಲ್ಲಡೆಗ ಸೊ ಇತ ಕಾಟ್ ಬತ್ತ ಕುಲುದ ಗೈಸ್ ನನ್ನ ಹತ್ತ ಪ್ಲಾನ್ ಓಡೆಗಂದು ಗೊತ್ತಿಜ್ಜಿ ಓಡೆಗೆ ವಾರಂಗ ಸೊ ಗಾಯ್ಸ್ ಇತ್ತೆ ಓಡೆಗಂದು ಫಂಡ್ ರಾಬ್ಜಿ ಯಾಕಂಡ ಓಡೆಗಂದು ಗೊತ್ತಿಜ್ಜಿ ಸೊ ಇತ್ತೆ ಎಂಕಲ ಪೋಂದು ಲಾತೆ ನಾಟ್ಯ ಕ್ಷೇತ್ರದಲ್ಲಿ ಅವಕಾಶ ನಾಟ್ಯ ಕ್ಷೇತ್ರದಲ್ಲಿ ಸರ್ಕಾರಿ ಕೆಲಸ ಸ್ವಲ್ಪ ಮಟ್ಟಿಗೆ ಪ್ರಗತಿ ವಿದೇಶ ಪ್ರಯಾಣ ಉಂಟು ಅದಕ್ಕೆ ಪಾಸ್ಪೋರ್ಟ್ ಅವಕಾಶ ಹೋಟೆಲ್ ವ್ಯಾಪಾರದಲ್ಲಿ ಸ್ಥಿರಲಾಭ ರಿಯಲ್ ಎಸ್ಟೇಟ್ ವ್ಯವಹಾರ ಜಾಗ್ರತೆ ಅಂತೆ ಜಾಗ್ರತೆ ಪುನಃ ತಗೊಳ್ಳಿ ಇದ್ರೆ ನಮ್ಮ ನೆಮ್ಮದಿ ಆಗಿರ್ಬೇಕದ ಎಂಕಲ್ಲಿ ನೆಮ್ಮದಿ ಉಂಟು 3 ಜನಕ್ಕೆ ವೃಷಭ ಮೇಷ ನಿನ್ನ ಅಮ್ಮೇನೋ ನಿನ್ನ ನನ್ನ ಕನ್ಯಾ ರಾಶಿ ಜೀವನದಲ್ಲಿ ಜಾಗ್ರತೆ ಜಾಗ್ರತೆ ವ್ಯಾಪಾರದಲ್ಲಿ ಹೊಸ ಒಪ್ಪಂದ ಪ್ರಯೋಜನಕಾರಿ ಆಗಲಿದೆ ಹಣ ಹೂಡಿಕೆಗೆ ಸೂಕ್ತ ಸಮಯ ಹಣ ಹೂಡಿಕೆಗೆ ಸೂಕ್ತ ಸಮಯ ಹಣ ಇಜ್ಜಿ ಅವನಿಂದ ವಿದೇಶ ಪ್ರಯಾಣ ಸುಸ್ತು ಖರ್ಚು ವಿದೇಶ ಪ್ರಯಾಣ ಸುಸ್ತು ಖರ್ಚು ನಮಕ್ ಲಾಭಲಿವೆ ಎಡ್ಡೆ ಬಿಸ್ನೆಸ್ ಆರೋಗ್ಯದಲ್ಲಿ ವ್ಯತ್ಯಾಸ ಸೊ ಗಾಯ್ಸ್ ಇತ್ತ ಎಂಕಲ ದೂರ ಪೋಂದುಲ್ಲ ಬಂಡ ಓಡೆ ವಾರಂಗದ ಸೊ ಎಂಕಲ ಇತ್ತ ವಾರಂಗ ಪೋಂದುಲ್ಲ ಗಾಯ್ಸ್ ಸೊ ಮುಲ್ಪೊಂಜಿ ಜೈನ ಟೆಂಪಲ್ ಬೊಕ್ಕೊಂಜಿ ಫಾಲ್ಸ್ ದೂರುಂಡು ಅಂಚನೆ ಒಂಜಿ ಕೆರೆ ಆಣೆಕೆರೆ ನಿಗಲು ತೂಜರ್ನಂಡ ಗಾಯ್ಸ್ ಇತ್ತೆ ಬ್ಲಾಗ್ ತೂಲೆ ಫುಲ್ ಇತ್ತೆ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಾಡ್ಬರುಂಡು ಸೊ ಇತ್ತೆ ಬರ್ಸಲ ಬಿಡ್ತುಂಡೆ ಸೊ ಇತ್ತೆ ವಿಷಯದಾದ ಬಂಡ ಕಾರ್ ಹಿಡಿತು ಲಾಂಗ್ ಬರ್ತದೆ ಅಭ್ಯಾಸ ಗಾಯ್ಸ್ ಮೂಲು ಸಂಕಟ ಮರ್ಕಟ ಅವನುಂಡು ಕಕ್ಕೆರ್ಲ ಬರೋದುಂಡು ಬಂಜಿಡ್ಲ ದಾಲಿಜ್ಜಿ ಕಕ್ಕೆರ ದಾದ ಬರೋದುಂಡು ಗೊತ್ತಿಜ್ಜಿ ಡ್ರೈವರ್ ಉಂಟು ಅಂತೆ ಗಾಯ್ಸ್ ಇತ್ತೆ ಪರಂದ ಬರೋದು ಅಂತ ಸೊ ಪರಂದದ ಉಂಟು
वापस इतने वारंगा गीते पिदार गायचे आईने फार देतो ना मोज जन पोया ಒಂಜೆಗೆ ಎದ್ರ ಬೈ ಕಿಲಕೆಲ್ ಬರ್ಬೈ ಇನಕ್ಕೇಲ್ ಬರ್ಬಾರೆ ಒಂಜೆಗೆ ಸೊನ್ಪುರ್ ಪೈನಂಡೆ ಇದು ವಾ ಬರ್ದು ಚೂರ್ ತಾತ್ರೆ ಏನ್ ಚೆಂಡು ಎಣ್ಣೆ ಒಳ್ಳೆ ಎತ್ತಿನ ಒಳ್ಳೆ ಎತ್ತಿಯವು ಎಣ್ಣೆ ಒಳ್ಳೆಯ ಬೋಡಿತ್ತನು ಆರೆ ಎಣ್ಣೆ ಹೊಳೆ ಸುಡಾಮ್ ಡಾಮ್ ಏ ಗಾಯ್ಸ್ ಇತ್ತೆಂಕಲ ಫೈನಲಿ ವರಂಗಾಗ ರೀಚ್ ಆಯ ಒಳ್ಳೆ ಜಾವಣರ ಪೂರ ಪೋಂದಿಲ್ಲಿರಿದ್ರು ಈ ಟೈಮ್ ಇತ್ತೆಂಕಲ ಕೊಟ್ಟಿಲ್ಲ ಬತ್ತ ಅಂತ ಗಾಯ್ಸ್ ಇತ್ತೆಂಕಲ ಬತ್ತನ ವರಂಗ ಜೈನ ಮಠಕ್ಕೆ ಸೊ ನಿಗಲಗಿತ್ತೆ ಟೆಂಪಲ್ ತ ವಿಸಿಟ್ ಮಾಡ್ಪವೆ ಬಲೆ ಗಾಯ್ಸ್ ಇತ್ತೆ ನಮ್ಮ ಆ ಟೆಂಪಲ್ಗೆ ಪೋಡು ಸೊ ಆ ಟೆಂಪಲ್ಗೆ ಪೋರ ನಮಿತೆ ತೆಪ್ಪಟ್ಟು ಕುಲ್ಲುನಾಗ ತೆಪ್ಪಗೆ ಕೂರ್ಬೇಕು ಗಾಯ್ಸ್ ಯಾಕಂದ್ರೆ ಏರಿಯಾಗಳ ಮೀಂದು ಗೊತ್ತಿಜ್ಜಿ ಮಾತಾ ಮಿತರಂದೊಳ್ಳೆರೆ ಇತ್ತೆ ಬ್ಲಾಗ್ ಮಾಡ್ಬಿಯಾ ಗಾಯ್ಸ್ ನಮ್ಮ ಜವನೆ ಪೋಡ್ತದೆ ಬಟ್ ತೊಂದರೆ ಅಜ್ಜಿ ಅಂಕಲ ಸೇಫ್ ಆತ ರೀಚ್ ಆದ ಈಚೆ ಕೂಡ ಓಡ್ತಾರೆ ಹೋಗ ಸೊ ಗಾಯ್ಸ್ ಅಂಕಲ್ ಇತ್ತೆ ರೀಚ್ ಆದ ಮೂಲಿತ್ತೆ ತೂಲಿ ಸುತ್ತಲ ನೀರು ಸೊ ಮಧ್ಯಟ ಒಂದೊಂಜಿ ಟೆಂಪಲ್ ಒಂಜಿ ರೌಂಡ್ ಹಾಕದವ್ರ ಗಾಯ್ಸ್ ಇತ್ತೆ ಟೆಂಪಲ್ ತುಲ ಇಬ್ಬರ ಪೋದು ಸೊ ಇತ್ತೆ ಎಂಕಲ ರಿಟರ್ನ್ ಬರುವಂತುಲ್ಲ ವಾಪಸ್ ಇತ್ತೆ ಬೋಟ್ ಗಾಯ್ತು ಖುಷಿ ಅವನಿಗೆ ಮಾರಲಾಗಿ ನಿಗ ಮಡಿಗೆ ಉಂಡೆ ಎತ್ತಿಂಚಿನ ಪುಡಿಗೆ ಒಂದು ದಯ ಮಡಿಗೆ ಕೊಲಂಬಸ್ ಪುಡಿಗೆ ಎತ್ತಿಂಚಿನ ಮಾಡಿ ಕೊಲಂಬಸ್ ಅಂಚದಲ್ಲ ಇಷ್ಟನ ಜೀವ ಕೈಸಂಡ ಲಾಕ್ ಮಾಡ್ಕೊಂಡು ಇದ್ದಾಲೆ ಗಾಯ್ಸ್ ಹೆದರಬಾರ್ದು ಹೆದರಿದ್ರೆ ಹೋಯ್ತು ಹೆದರಿದ್ರೆ ಆಮೇಲೆ ರಕ್ಷಣಾ ಕಾರ್ಯಾಚರಣೆ ನಮ್ಮ ಜವನೆ ಅಂತ ಓಡ್ತದೆ ಮತ್ತೊಂದ್ರು ನೀರ್ ಕಕ್ಕಿದಾನೆ ಓಡ್ಪಜಿ ಬೇರೆ ನೀರ್ಗಕ್ಕೆ ಸ್ವಿಮ್ಮಿಂಗ್ ಗೊತ್ತಿಲ್ಲ ಏನ್ ಗೊತ್ತಿಲ್ಲ ಗೊತ್ತಿಜಾ ಸ್ವಿಮ್ಮಿಂಗ್ ಗೊತ್ತಿಜಿ ಗಾಯ್ಸ್ ಇತ್ತೆ ನಿಗಲು ಪಂಡ ನಂಬರ್ ಬಟ್ ಏನು ರೆಕಾರ್ಡ್ ಮಂದೊಂದಿಜ್ಜಾಂಡ್ ಸೊ ರಡ್ಡು ಬೋಟ್ ಗಾಯ್ಸ್ ಅಂಚಿರ್ದೊಂಜಿ ಬೋಟ್ ಇಂಚಿರ್ದೊಂಜಿ ಬೋಟ್ ಸೊ ಮಧ್ಯಗೆ ಎತ್ತನಾಗ ಗಾಯ್ಸ್ ಅಂಚಿರ್ದ ಬತ್ತನಾಗಲಿ ಇಂಚಿ ಬತ್ತೀರಿ ಇಂಚಿರ್ದ ಬತ್ತನಾಗಲಿ ಅಂಚಿ ಬೈರಿ ಗಾಯ್ಸ್ ಜನ್ಮಕ್ಕೆ ಹೋಗೋ ಬೊಕ ಬೋಟಿಂಗ್ ಗಾಯ್ಸ್ ಮುಲ್ಪ ಟಿಕೆಟ್ ಮಾಡ್ಬೋದು ಟಿಕೆಟ್ಗೆ 20 ರೂಪೀಸ್ ಸೊ ಟಿಕೆಟ್ ಮಲ್ತದೆ ಹೆಂಕಲ ಆಡಮಟ್ಟ ಪೋದಿತ್ತ ಸೊ ಬೋಟ್ ಕೂಲರ್ ಅನ್ನಾಗ ಗೊತ್ತಾಯ್ನ ಟಿಕೆಟ್ ಮಾಡ್ಬೋಡೊಂದು ವಾಪಸ್ ಇಡಮುಟ್ಟ ಬತ್ತತೆ ಟಿಕೆಟ್ ಮಲ್ತದ ಪೋಯ್ನ ಸೊ ಇತ್ತೆಂಕಲ ಕಾರ್ ತಡೆಗೆ ಪೋಂದುಲ್ಲ ವಾಪಸ್ ಗಾಯ್ಸ್ ಇತ್ತೆಂಕಲ ವರಂಗ ಜೈನ ಮಠ ರಿಟರ್ನ್ ಆತ ಇತ್ತೆ ಓ ಕಬ್ಬಿನಾಲೆ ವಾಟರ್ ಫಾಲ್ಸ್ ಪೋಂದುಲ್ಲ ಸೊ ಫುಲ್ ಕಾಡ್ ಗಾಯ್ತು ಇತ್ತ ಕಾಟಿ ಅಡ್ಡ ಬರ್ಕೊಂಡು ಸೊ ನೀಗಲ ತೂವೊಂದಿಪ್ಲೆ ಕಾಟಿ ಫುಲ್ ಕಾಡ್ ಇತ್ತೆ ಮುಳು ಪಿಲಿ ಬರೋದಿಕ್ಕುಣೆ ಗಾಯ್ತು ಎದ್ರು ಪಂಡೆರ ಒಂಜಿ ಅಂಗಡಿಡೆ ಕಾಟಿ ವಾಸ ಅಂಡೆ ಕಾಟಿ ವಾಸ ಅಂಡೆ ಅಲ್ಲದ ಓಡು ಗಾಯ್ತು ಅಲ್ಲದುಲೆ ಓ ಮೂಲ ತೋಜಂದ ಗಾಯ್ತು ಪಿಲಿ तेरे झाड़ तो मैं बाद एक दिन सोई ना पूरा शहर बेगाना है थे मेरा कोई ದಾದ ಅವಸ್ಥೆ ಗಾಯ್ಸ್ ಮೂಲಪುರ ಒಂದು
ಟೂರಿಸ್ಟ್ ಪೂರ ಪೋಪುನ ಪ್ಲೇಸ್. ಸೊ ಅರಣ್ಯ ಇಲಾಖೆ ತಗಲು ಹೋಲಿತ್ತಿನಲ್ಲ ಆ ಪಿಲಿನ ಒಂಜಿ ಬರ್ತದೆ ಒಂಜಿ ಫೋನ್ ಮಾತಾಡೋಣ ವಿನಂತಿ ದಾದನ್ ಬರಿ ಈ ದವನೆ ಮಾರೆ ಎಂದೆ ಅಂದ ಮಾರೆ ಈ ಕ್ಯಾಮರಾ ಬತ್ತನಾಗ ಮೀ ಪುಚ್ಚದಲ್ಲ ಗಾಬಿಡ ಕ್ಯಾಮರಾ ಆಫ್ ಬಂದಿಟ್ಟಿಗೆ ಮುನ್ನೊಟ್ಟು ಪಂಚ್ ಡೈಲಾಗ್ ಬೇತೆ ಮೂಲ ಆನ್ ಮಾಡ್ಬಾಗ ಒಂಚೂರು ನರ್ವಸ್ ಅವನತ್ತೆ. अच्छा जी ऐसा है क्या ತಿಲಗಾಯ್ಸ್ ತೋಡು ದಿಕ್ಕಂಡು ತೋಡು ನನ್ ಪಣ್ಣಗ ನೆಂಪಾಪ್ನೇ ಕೂರಿ ಎಸ್ ಡೆಂಜಿ ಕಂಟೆಂಟ್ ಇಜ್ಜಿನಂటే ಏನು ಕೂರಿ ಹತ್ತಾರ ಎಟ್ಟು ಕಂಟೆಂಟ್ ಅಂದೆ. ಸೊ ಇದು ತೋಡು ದಿಕ್ಕಂಡು ಇತ್ತೆ ಫಾಲ್ಸ್ lo ದಿಕ್ಕಂಡು ಇತ್ತಂಜಿ ಬರ್ಸ ಅಜ್ಜಿನಾರು ಮಾರೆ ಆ ಪ್ಲೇಸ್ ಗೆ ಪೋತು ಕಾರು ಇಂತದ ಜಾತದ ಅಪಗ ಬರ್ಸ ಮೂಡಪ್ಪ ಅಪ್ಪಡ ಅಪಗ गाइस पिक्चर कड़े ಒಂಜಿ ಕಮ್ಮಿದ ಫಾಲ್ಸ್ ಸಿಗುತ್ತದೆ. ಸೊ ಒಂದು ಜಸ್ಟ್ ಟ್ರೈಲರ್ ಪಿಕ್ಚರ್ ಅಭಿ ಬಾಕಿ है मेरे दोस्त. ಬಾಯ್ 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 ಬಾಯ್. ವೆಲ್ಕಮ್ ಟು ಕಬ್ಬಿನಾಲೆಗೆ ಓಲು ಕಬ್ಬಿನಾಲೆ. गाइस ಎಂಕಲ್ನ ಮ್ಯಾಪ್ ಒಂಚೂರು ಕೆಟ್ಟಿಸಂಡು ಮೂಲು ಕುಟ್ಟಿಸಿಜ್ಜಂಡು ಆಂಡಲ ಕೆಟ್ಟಿಸಂಡು. ಸೊ ಇತ್ತೆ ರಿಟರ್ನ್ ತಂದುಲ್ಲಿರು ಕಾಡು ಗಾಯ್ಸ್ ಒಂದಿತ್ತೆ ಫುಲ್ ಮಧ್ಯ ಸೆಂಟರ್ ಕಾಡಿಗೆ ಹೋಗ್ತದ. ಸೊ 2 ಕಿಲೋಮೀಟರ್ ಬಂಡದಿತ್ತೆ 12 ಕಿಲೋಮೀಟರ್ ಬರ್ತದ ಅಂಡಿತ್ತೆ ಎಂಕ ಅಪ್ಪನು ನಿಜವಾದ ಒಂಜಿ ಪಿಲ್ಲಿ ಇಕ್ಕುಣುದು ದಾಲ ಸೌಂಡ್ ಲಾಗ್ ಬರೋದಿಜ್ಜಿ ಮಾರೆ ನೀರು ಬೂರ್ನವು ಒಂದು ಬಚ್ಚ ಒಂಜಿ ತೋಡಿ ಇಕ್ಕುಂಡು ಅವಾಗ ಫಾಲ್ಸ್ ಇಕ್ಕಂದ. ಗಾಯ್ಸ್ ಫೈನಲಿ ಎಂಕಲ ರೀಚ್ ಆದ ಕಬ್ಬಿನಾಲೆ ವಾಟರ್ ಫಾಲ್ಸ್ಗೆ. ಸೊ ಇತ್ತೆ ಎತ್ತನಾಗ ಎಲ್ಲ ಅವನೇ ಅಂತೊಂಡ ಬಟ್ ಮೂಲ ಗಾಡಿ ಬರೋ ಉಂಟಾಯಿನ ತೋತು ಮೂಲ ಒಂಜಿ ಬೋರ್ಡ್ ಉಂಡು. ಸೊ ಕನ್ಫರ್ಮ್ ಆಂಡೆ ಜಲಪಾತಕ್ಕೆ ಪ್ರವೇಶ ನಿಷೇಧಿಸಿದೆವಾ ಪೋಯಿನೆಲ್ಲ ಪೂರ ಉಂಟೆ ಮಾರೆ. ಗಾಯ್ಸ್ ಮೂಲ್ದಲೆ ಗಾಯ್ಸ್ ಬೆಸ್ಟ್ ವ್ಯೂ ಎಡ್ಡ ನೀರುಂಡು. ಸೊ ಇಂಚಿ ನೀರಿಗೆ ಚಪ್ಪಲೆಗೈತಿ ಬಟ್ ವ್ಯೂ ಎಂಜಾಯ್ ಮಾಡ್ಬೋದು ಆತಿ ಅಂಚನೆ. ಗಾಯ್ಸ್ ನಿಗಳ ನೇಚರ್ ಇಂಡಿಯಾದ ಮ್ಯಾಪ್ ತೂತಾರ ಯಾಂತ ಇದ್ದಾವೆ ತುಲೆ ಮಿಸ್ತು ತೂನಾಗ ಗಾಯ್ಸ್ ನಮ್ಮ ದೇಶದ ತುಲೆಗಾಂಡೆ. ಸೊ ಅಂಚಿಪೋಣ ತುಲೆ ಗಾಯ್ಸ್ ಕನ್ಯಾಕುಮಾರಿ ಒಂದು ಇಂಚಿ ಜಮ್ಮು ಕಾಶ್ಮೀರ ಗುಜರಾತ್ ಸಿಕ್ಕಿಂ ಒಂಜಿ ಲೆಕ್ಕಡೆ ಒಂತೆ ಇಂಡಿಯಾದ ಲೆಕ್ಕನೆ ತೋಜುಂಡು. ಗಾಯ್ಸ್ ಇತ್ತೆ ಎಂಕಲ ಫಾಲ್ಸ್ ದ ಸುಂದರ ದೃಶ್ಯ ಕಣ್ತುಂಬ ಸೆಲೆದು ಎಂಕಲ್ ಇತ್ತೆ ರಿಟರ್ನ್ ಬರೋದಿಲ್ಲ ಗಾಯ್ಸ್. ಬೊಕ್ಕ ಅದಕ್ಕೆ ಜಪ್ಪಲ ಗೆಜ್ಜಿ ಒಳ ಮೀನಿಗಳು ತತ್ತಲ ಜತ್ತರ ತಂಡ ಎಲ್ಲೇ ಬೋಲ್ಪು ರಕ್ಷಣಾ ಕಾರ್ಯಾಚರಣೆ ಎಂದು ಪೇಪರ್ ಹೆಡ್ಲೈನ್ ಬರು ಪಂಡ ಭಯಂಕರ ನೀರುಂಡು. ಸೊ ಎಡ್ಡೆ ನೀರುಂಡು ಗಾಯ್ಸ್ ನಿಗೆಲ್ಲ ಒಳ್ಳೆ ಮೀನು ಟ್ರಿಪ್ ಮೀನು ಬರ್ಪಾರ್ದು ನಾನು ಇಂಚಿ ಬರ್ಪಾರ್ದು ನಾನು ಒಂಜಿ ಕಬ್ಬಿನಾಲೆ ವಾಟರ್ ಫಾಲ್ಸ್ ಗೊಂಜಿ ವಿಸಿಟ್ ಕೊಡ್ತೇ ಪೋಲೆ. ಸೊ ರಿಟರ್ನ್ ಬತ್ತ ಇಲ್ಲಿ ಟೂರಿಸ್ಟ್ ಕೆಲವೊಬ್ಬರ ಬರೋದಿಲ್ಲ ರೀ ಗಾಯ್ಸ್. ಗಾಯ್ಸ್ ಇತ್ತೆಂಕಲ ಒಂಜಿ ಎಡ್ಡೆ ಒಂಜಿ ವೆಜ್ ಒಣಸ ಮಲ್ತದ ಇತ್ತೆಂಕಲ ಕಾರ್ಕಲಗೊಂಜಿ ಆಣೆಕೆರೆಗೆ ಬರ್ತದ ಗಾಯ್ಸ್ ನಿಗಲು ತೂತು ಜರ್ದಂಡ ಜಸ್ಟ್ ಒಂಜಿ 2 ನಿಮಿಷ ಕಾಪ್ಲೈತೆ ಕಾರ್ ಒಂಜಿ ಪಾರ್ಕ್ ಬಂತದ ಜತ್ತದ ನಿಗಲಿಗೆ ಆಣೆಕೆರೆತ್ತ ಒಂಜಿ ದರ್ಶನ ಮಲ್ಪವೆ. ಆಯ್ ಬೈಲ್ತೀನಿ ಗಾಯ್ಸ್. ಸೊ ಇತ್ತೆಂಕಲ ಆಣೆಕೆರೆಗೆ ಬರ್ತದ ಆಣೆಕೆರೆ ಇದಕ್ಕೆ ಪುದರೆಂಚೆ ಇವತ್ತಿನ ಕೇನಡ ದಿನ ಕೇನ್ ಕದ ಏನ ಗೈಡ್ ಇತ್ತನ ಕೇನ್ಕ ಆಣೆಕೆರೆ ಅಂತ ಪುದರೆಂಚೆ ಅವತ್ತಿನ ಅಂದೆ. ಸೊ ನಾಗೇಶ್ ಬಾಯ್ ದೇವ್ರು ನಿಂಗೆ ಒಳ್ಳೇದ್ ಮಾಡ್ತದ ಅಮ್ಕುನ ಅದಕ್ಕಿತ್ತೇನು ಪೋಡಿ ಬಾಯ್ ಮಾರೆ ಪಾಪ ಬಲೆ ಗಾಯ್ಸ್ ಇತ್ತೆ ಒಂದು ಫಸ್ಟ್ ಟೈಮ್ ಎಂಕಲ ಕಾರ್ ಇಟ್ಟು ಜಪ್ಪುನಾಗ ಎಂಕಲಿಗೆ ಬರ್ಸದಿಕ್ಕಂತ ಐತನ ಇಜ್ಜನ ಪ್ರತಿ ಸಲ ಎಂಕಲ ಕಾರ್ ಇಟ್ಟು ಜಪ್ಪುನಾಗ ಬರ್ಸ ಗಾಯ್ಸ್ ಮೂಡ್ ಇಡೀ ಆಫ್ ಆಗೋದಿತ್ತಂಡೆ. ಏ ಗಾಯ್ಸ್ ಮೂಲು ದೆಕ್ಕ ಆಣೆಕೆರೆ ದಾಯಗ ಪುದರ್ ಬತ್ತನಂದ ನೆ ಮೂಲು ಬೋರ್ಡ್ ಪಾಡ್ದೇರು ದೆ ಪಾಸ್ ಮಲ್ತದ ಓದಲೆ ಇತ್ತೆ ಯಾನ ಪಂಡೆಂಡೊಂದು ವಿಡಿಯೋ ಲಾಂಗ್ ಆಪುಂಡು. ಸೊ ಎಂಕಲ ಓದ್ಯಾ ಸೊ ನಿಗಲ ತೂಲೆ
ಗಾಯ್ಸ್ ತಲೆ ಗಿರ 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 ತಲೆ ಗಿರ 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 ಕಾರ್ಡ್ ಬರ್ಪುನ ಬೇಲೆ ಒಂದು ಗಾಯ್ಸ್ ನೆಕ್ಸ್ಟ್ ಟೈಮ್ ಬಂದಾಗ ಯಾನ್ ರಿಕ್ಷಾ ಮಂತ್ ಬರ್ಪೆ ದೆನ್ನು ತೋರತ್ ನಾವ ಅಂದ ಹಂಚಿ ಬೈತಾ ನಾಯಿನ ಪೋಡಿ ಹೋಯ್ತೆಂಕ ಮುಕ್ಕಂತ ಬಿಡು ಪೂಜಾ ಮಾರೆ ಬೆತ್ತಡಿ ಅರ್ಕೊಂಡು ಗಾಯ್ಸ್ ಟೆಂಪಲ್ ದಂಚಿ ಪೋಂದುಲ್ಲ ದೆನ್ನ ಮುಟ್ಪಡ್ತೆ ತೂನಾಗ ಬಾರಿ ಪೊರ್ಲು ತೋಜೊಂದುಂಡು ಸೊ ನೈಟ್ ದೆನ್ನ ಬ್ಯೂಟಿ ಬುಕಾಲ ಎಕ್ಸ್ಟ್ರೀಮ್ ಲೆವೆಲ್ ಟಿಪ್ಪು ಲೈಟ್ ಪೂರ ಪಾಡ್ದೆರ್ ಮೂಲು ಗಾಯ್ಸ್ ಎಂಕಲ್ ಇತ್ತೆ ಆನೆಗೆರೆಗೆ ದಾದ ಬದದ ಒಂದುಲ ಜೈನ ಟೆಂಪಲ್ ಸೊ ಬರ್ಸ ಚಿಂತದಾದ ಪಂಡದಿತ್ತೆ ಒಂಜಿ 2 ನಿಮಿಷ ಆಯ್ನತೆ ಗಾಯ್ಸ್ ಇತ್ತೆ ಜೋರು ಬರ್ಸ ಅಂಚೆ ಕಾರ್ ದಾಡೆಗಳ ಪೋರೆ ಗೊತ್ತಿಜ್ಜಿ ಅಂಚೆ ಒಂತೆ ಬರ್ತು ಕುಲೋ ಅಂತ ಬರ್ಸ ಒಂತೆ ಉಂತಡ್ ಬಂತೆ ಜಾವನೇರು ಪೂರ ಚಂಡಿ ಆತರೆ ಕಡೆ ಚಂಡಿ ಹೋಯ್ತಲ್ಲ ಗಾಯತ್ತಾರೆ ಎತ್ತೆ ಒಂತೆ ಒಳುಂಗದಿತ್ತ ಗಾಯ್ಸ್ ಆತ್ ವಾಪಸ್ ಬರ್ಸ ವಾಪಸ್ ಚಂಡಿ ಮಾಡ್ತಾರೆ ಗಾಳಿ ತೋಲೆ ನಿಂಗಳ ಗಾಯ್ಸ್ ಇತ್ತೆ ಎಂಕಲ್ನ ಟೆಂಪಲ್ ರನ್ ಪೂರ ಇನಿತ್ತ ಮುಗಿಂಡೆ ಸೊ ಇನಿತ್ತ ವೆದರ್ ಅಂತೂ ಎಂಕಲಿಗೆ ಒಂಜಿ ಚೂರು ಸಪೋರ್ಟ್ ಇಜ್ಜಂಡೆ ಕಾರ್ ತೀರ್ತದ ಇನ್ನ ಬೆಟ್ಟಿಗೆ ವರ್ಷ ಸೊ ಜವಾನರು ಪೂರ ಬಲ್ತಂದುಲ್ರು ಜಾರ್ತ ಪೂರ್ಣ ಜಡ್ಡೆ ಕಂಟೆಂಟ್ ಛೇ ಇಜ್ಜಿ ಗಾಯ್ಸ್ ಸೊ ಇತೆಂಕಲ ಕಾರ್ ತಂಚಿ ಪೋಂತುಲ್ಲ ಬರ್ಸರ ಜೋರು ಬರೋದುಂಡ ಗಾಯ್ಸ್ ಬಲೆ ಸೊ ಗಾಯ್ಸ್ ಎಂಕಲ್ನ ಟೆಂಪಲ್ ರನ್ ಟ್ರಿಪ್ ಸೊ ಈಡೆಗೆ ಎಂಡ್ ಸೊ ಇತ್ತೆ ಎಂಕಲ ವಾಪಸ್ ಎಂಕಲ್ ನಾವೇ ಊರ್ಗೆ ಬಿದ್ದೋಡಂತಲ್ಲ ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲಿ ಶೇರ್ ಮಾಡ್ಪ್ಲಿ ಅಂಚನೆ ಅಂಚನೆ ಯಾನ್ ಮಾತೇನಲ್ಲ ಗಂಟೆ ಬರ್ದಿಪ್ಪೆ ಗಾಯ್ಸ್ ಇತ್ತೆ ಎಂಕಲ ದೇವಸ್ಥಾನದ ಬೊಟ್ಟಲೆ ಕಲೆ ಈಗ ಗಂಟೆ ಪೂರ ಬೊಟ್ಟಲೆ ಸೊ ಚಾನಲ್ಗೆ ಹೊಸ ಬರಂಡ ಸಬ್ಸ್ಕ್ರೈಬ್ ಮಾಡಿ ಮರ್ಬರ್ಜಿ ಗಾಯ್ಸ್ ಸೊ ನೆಕ್ಸ್ಟ್ ವಿಡಿಯೋ ದಿಕ್ಕಬೆ ನಮಸ್ಕಾರ ಎಂಚ ಗಾಯ್ಸ್ ಚಪ್ಪೆ ಅಣ್ಣ ಅದು ಅಷ್ಟು